ಶಾಪಿಂಗ್ ఇంకా రాని అయితే చూస్తే పత్తిలిట్టు ఎంకు 400 రూపాయి ముట్ట ఊరిండు కమ్మి 300 రూపాయి ఒక్కటి వేస్ట్ ఇంచిన అండ్ అండ్ ప్రాబ్లమ్ అది ఎంకల సైజ్ ప్యాంట్ల తిక్కునేచి ఎంకల సైజ్ కాచీల తిక్కునేచి हेलो गुड मॉर्निंग ಇನಿ ಬತ್ತಿನ ಮಾತ್ರ ಮಾರ್ಗೋ ಕಾರ್ದಿ ಮಾತ್ರ ಆಯ್ತು ನಿನ್ನ ಕಾಲು ಪಾತ್ರೆ ಆಡತ್ತ ನಿನ್ನ ಫೋನ್ ಉಳಿತೆ ದೂರ ಒಪ್ಪಿನ ಗೊತ್ತುಂಡೆ ಬೊಂಬಾಯ್ದು ಬತ್ತದು ಎನ್ನ ಸವಾರಿ ಜಯಲಕ್ಷ್ಮಿ ಶಾಪಿಂಗ್ ಬಂದಂಜೆ ಯಾಮಪುಜಿ ಹಾಂ ಹಾಲು ಬರ್ತಿದ್ದಳು ಹಾಲಿಡೆ ಮುಟ್ಟ ಮಾತ್ರ ಇಂಕಲೈತೆ ಉಡುಪಿ ಹೋಗೋದಿಲ್ಲ ಬತ್ತದು ಶಾಪಿಂಗ್ ಪನ್ನ ಎಂಗೋಸ್ಕರ ಪೆಂಡಿಂಗ್ ದಿತ್ತು ಪಾಪ ಅದೇ ಬಕದಪುರ ಶಾಪಿಂಗ್ ಆಗ್ತದೆ ఇంకా ರಾಣಿ అయితే చూస్తే పోయినమ్మా రప్ప కొట్టి బర్రెల్లోలు అలేను జింజా ఉంది ఒక పోపిన ఏరా గోనిడు పత్తిలిట్టు ఎంకు 400 రూపాయి ముట్ట ఊరిండు కమ్మి 300 రూపాయి రేపు బంగ ఇంకు అప్పుడు రాయబోకేన పన్నెండు బాగుడిస్తారు ఇక్కడ మోనే ಕೈ ಕೊಡ್ತಾರೆ ಇಡ ಸೇಲ್ ಏನು ಮಾಡ್ತಾರೆ ಯಾಕಂದ್ರೆ ಬಾಡ್ತು ನನ್ನ ಬಾಡು ಬೇಕು ಅದಾರು ಬ್ರೇಕಿಂಗ್ ನ್ಯೂಸ್ ಬಂದೇರ ಅವರಿಗೆ ನೀ ಬ್ರೇಕಿಂಗ್ ನ್ಯೂಸ್ ಬೇಕಂದ್ರೆ ಅವರಿಗೆ ನಾಟಕ ಎಂಚಿತ್ತು ನಾವು ಅಷ್ಟೇ ಈಗ ಹೋಯ್ತು ನಾವು ಸ್ಟಿಚ್ ಮಾಡ್ತಾರೆ ಈಗ ಫಸ್ಟ್ ಫ್ಲೋರ್ 1500 ಇದು ಕಲರ್ ఉండదు ఇందుకు ఉండదా ఎన్న పిసి మన మీద బొచ్చి ఫ్యాన్సీ ముందు బొచ్చి ముందు ఒక్కటి వేస్ట్ ఇంచిన అండ్ అవు లైక్ తోచి ముందు ನಿಂದ ಒಂದು ಪಿಂಕ್ ತಲೆ ತುಂಬ ನಂದರಕ್ಕೆ ವೈಟ್ ಅಂದ್ರೆ ಗೊತ್ತೋದು ನಾನು ವಿಡಿಯೋ ಅನ್ಪರೆ ಮಿಸ್ ಆಗಿ ಅಂಕಲ್ ಮೆಹಂದಿ ಸೆಲೆಕ್ಟ್ ಮಾಡ್ತಾ ಇತ್ತು ಅಂಡ್ ವಿಡಿಯೋ ಮಾಡ್ತಾಗ ಪಕ್ಕ ವಿಡಿಯೋ ಕಾಲ್ ಕೂಡ ಎಲ್ಲ ಉಡಿಚ್ಚಿಗೆ ಜೋಕುಲ ಸೈಜ್ ಬಿಸ್ಕೆ ತಗೊಂಡ್ರೆ ಪನ್ನಂಗಲ ಜೋಕುಲ ಸೈಜ್ ಆಗ್ತದೆ ಅಲ್ಪ ಕೂಡ ವಿಡಿಯೋ ಅಲ್ಪ ಎಲ್ಲ ಉಚ್ಚೆ ഷോപ്പിംഗ് ഉണ്ട് വൈറ്റ് പോയതുണ്ട് ഇരുപത്തൊഞ്ച് ಒಂಜಿ ಕೈಕು 21 ಕುಡೊಂಜಿ ಕೈಕು 21 ಉಪ್ಪಾಡ್ ಲಂಚ ಶಶಿ ಈಗ ಔಟ್
ಇನ್ನು ಪೂರ ಶಾಪಿಂಗ್ ಮಾಲ್ಸ್ ಮುಗಿಪೋಡು ಶಿಲ್ಪ ಓಲ್ಪೊಂಡಲ್ಲ ಎಂಕಲ್ಲ ಸೈಜ್ ಡ್ರೆಸ್ ತಿಕ್ಕಿಚ್ಚಿ ಪ್ಯಾಂಟ್ ಅಂತ ಹಾಕಿನಿ 26 ಮಂಡಾವತ್ತ 26 ಉಡುಪಿ ಮಟ್ಟಕ್ಕೂ ಪೋವಂದಿಲ್ಲ ಎಂಕಲು ಅನಸ್ ಮಲ್ಪರೆಗ್ ಎಂಕಲ್ಲ ವನಸ ಅದು ಕೂಡ ಶಾಪಿಂಗ್ ಅಂಡ್ ಪ್ರಾಬ್ಲಮ್ ದಾದೆ ಎಂಕಲ್ಲ ಸೈಜ್ದ ಪ್ಯಾಂಟ್ಲ ತಿಕ್ಕುನೆಜ್ಜಿ ಎಂಕಲ್ಲ ಸೈಜ್ದ ಕಾಚಿಲ ತಿಕ್ಕುನೆಜ್ಜಿ ಏತು ಅಂಗಡಿ ನಲ್ತಂದಿಜ್ಜಿ ನಲ್ತು ಸಾಕಾನು ಇನ್ನಿಕೆ ಪೂರ ಫಿನಿಶ್ ಮಲ್ಪುಗ ಅಂದು ಶಾಪಿಂಗ್ ಪೂರ ನನ್ನ ಗಡಿ ಗಡಿ ಬರ್ಚಿ ಶಾಪಿಂಗ್ ಆಯ್ಕೆ ಇನ್ನೇ ಒಂಜಿತ್ತು ನಟ್ಟು ಫುಲ್ ಕವರ್ ಮಲ್ತ ಅಂಕಲು ಅವಡು ಅವು ಸೀರೆ ಆವಡು ಒಂಜಿ ಸೀರೆ ಆವಡು ಮೆಹಂದಿದ ಡ್ರೆಸ್ ಆವಡು ನಾವೇನೇ ಅನಿಗಲಿಗೆ ಇತ್ತೆ ಶೇರ್ ಮಲ್ಪುಜಾವೆ ಓ ಪೂರಗೆ ತೊಂದ ಬಂದೆಂಕುಲು ಹಾಲು ಒಳ್ಳೆ ಓಕೆ ನಾನು ಎಲ್ಲ ಪೋಯ್ ಪಕ್ಕ ತಿಕ್ಕುವೆ ಎಂಕಲ್ನ ಶಾಪಿಂಗ್ ಪೂರ ಅಂಡ ಫುಲ್ ಫಿನಿಶ್ ಮಲ್ತ ಶಾಪಿಂಗ್ ಅಂಡ್ ಅದು ಗೊತ್ತುಂಡೆ ಅವಳು ಎಂಕಲಿಗೆ ವಿಡಿಯೋ ಮಲ್ಪರೆಗೆ ಇಜ್ಜಿ ವಿಡಿಯೋ ಅವಳು ಫೋಟೋಸ್ ದಾಳ ದೆಪ್ಪರೇಜಿ ಅದೊಂದು ಲೈಕ್ ಮಲ್ತು ವಿಡಿಯೋ ಮಲ್ಪ ಗಂದಿನಿ ಅಂಡ್ ವಿಡಿಯೋ ಮಲ್ಪರೆಗೆ ಅವಳು ಅಲಾವ್ ಇಜ್ಜಿ ಬಂಡೀರು ಅಲ್ಲೇ ಅಮ್ಮ ಪೇರು ಅವಳು ಪೋವಂದುಲ್ಲೇರು ಎಂಕಲ್ನ ಕೆಲವರು ಪೇರು ಪತ್ತೊಂದು ಪೋವಂದುಲ್ಲೇರು ಇತ್ತೆಂಡತಿ ಡ್ರೆಸ್ ಕಂಡತೆ ಇತ್ತೊಂಚೂರು ರಾಮಾಯಣ ದಯ ಪಂಡ ಅಂಚಿತ್ನ ಡ್ರೆಸ್ ಪೂರ ಬೊಕ್ಕ ವೈಕ್ಲ ಯೂಸ್ ಇಜ್ಜಾವೆ ಪಂಡ ಪಕ್ಕಡೆ ವೇಸ್ಟ್ ಅವು ಆಂಡಲ ಒಂಜಿ ಆಪಿನತೆ ಜೀವ ಮಾಡಿ ಒಂಜಿ ಆಪಿನತೆ ಫಂಕ್ಷನ್ ಪೂರ ಸೊ ವೈಕ್ ಗೆತಂದಿನಿ ಅಮ್ಮ ಪತ್ತದ ಅದನ್ನು ಪೇರು ತುಕ್ಕ ಅಂತ ಚಿರ್ಚಿರಿ ಆಪುಂಡು ಎಂಕಲ್ನ ಪೂರ ಗೆತಂದಿನ ಅಂಚನೆ ಮುಟ್ಟುದಿತ್ತದು ಇತ್ತ ಕೊಡೊಂದು ಕಂದರ ಒಂದು ತುಕ್ಕ ಯಾನು ಫಂಕ್ಷನ್ ಒಂದು ಬಂಡೆ ಇತ್ತೆ ಎಂಗ್ಳು ಶಾಪಿಂಗ್ ಪೋಯಿನ ಒಂಜಿ ಫಂಕ್ಷನ್ ಇದೆ ಎಂಕಲ್ಲಡೊಂದು ಫಂಕ್ಷನ್ ಉಂಟು ಆ್ಯಕ್ಚುಲಿ ಗೊತ್ತಾದ ಪುಣ್ಣಿಗೆಲ್ಲ ದಾದ ಫಂಕ್ಷನ್ ಬಂದು ಇತ್ತೆ ಪೂರೆಕ್ಲ ಶಾಪಿಂಗ್ ಮಲ್ಪೀರು ಮದ್ಮೆಗೆ ಇಲ್ಲೋ ಕೆಳಗೆ ಬಾಯ್ಕೆ ಗೈಕೆ ನಿಂತು ಬಂದು ಯಾನು ಓ ಫಂಕ್ಷನ್ಗೆ ಶಾಪಿಂಗ್ ಮಾಡ್ತೀನಿ ಬಂದು ಯಾನು ನೆಕ್ಸ್ಟ್ ವೀಡಿಯೋ ಪಾಡುವೆ ಓಕೆ ಬರ್ತೀನ ಅಂಡು ಕೊಡೋರ್ತೀನ ಸ್ಟಿಚ್ ಮಲ್ಪರಂಡೆ ಮೈಕ ಅವಾಗ ಮಲ್ಪು ಸ್ಟಿಚ್ ಈ ಶಾಲ್ ತೂಕ ಆಯ್ತಾ ಶಾಲ್ ಹಾಕೊಂಡು ಅಂದೆ ಎಂಕಲ್ಲ ಸೈಜ್ ತಿಕ್ಕರಿಗೆ ಬಾರಿ ಬಂದವು ಕಾಜುಲ ಎಂಕಲ್ಲ ತಿಕ್ಕೊಂಡಿತ್ತು ಏತು ಬಂಗೂಡಿ ಎಂಕುಲ ಅವು ಕೊಲ್ಲ ಓಡಿ ಅವು ಕಟ್ ಮಲ್ತದ ಅವು ತಿರ್ಚಿ ತಿಪ್ಪೇರು ಗೊತ್ತಾಂಡ ಆತು ಬರ್ಪುಣ ಅವಾಗಲೇ ಗೊತ್ತಾಪುಂಡು ನಮಗೆ ಪುರ ಪೊಳ್ಳದು ಕೊಡ್ತಿದ್ದೀರಾ ಕೊಡ್ತೀರು ಅವು ಪೊಲ್ಲವರೆಗೂ ಅವು ಚೂರು ಶಿಲ್ಪ ಬೇರೆ ಡಿಸೈನ್ ಉಂಟು ತುಲ ಲೆಕ್ಕ ಉಂಟು ಶಿಲ್ಪ ಎಲ್ಲ ಪೋಯ್ ಈಗ ಫೋನ್ ಮಲ್ತಾನೆ ಅಗಲಿಗೆ ಪೇಂಟ್ ಬರ್ಪೇರ ಅಂದು ಶಾಪಿಂಗ್ ಪುರ ಹ್ಯಾಂಗ್ ನನ್ನ ಬಾಪನ ಜೊತೆ ಬಾಬು ಅಂದಕ್ಕೆ ಜೊತೆ ಒಂದು ವಿಡಿಯೋನು ವಿಡಿಯೋಗೆ ಎಂಡ್ ಮಾಡ್ತೀನಿ ನನ್ನ ನೆಕ್ಸ್ಟ್ ವಿಡಿಯೋ ಸಿಕ್ಕುವೆ ಓಕೆ ಬಾಯ್ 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 ಪಲ್ಲೆ ಬಾಯ್ ನೀವು